ಹಾಯ್ ಯಾನ್ ಅಂಗರ್ ಕಟ್ಟೆ ದಕ್ಕೆಡುಲ್ಲೆ ಒಂದು ಮಾತು ಶುರುವಾಯಿನಿ ಈ ಪ್ಲೇಸ್ ಇಡ್ದೆ ಅದಕ್ಕೆ ಏರ್ಲ ಏನಂದಿ ಸರ್ ನಾವು ಈ ಲೆವೆಲ್ಗೆ ಬರ್ತದ್ದು ರೀಚ್ ಅಪ್ ಆಪಂಡ್ ಒಂದೊಂದು ಸರ್ತಿ ಇಂಕ್ ಆಶ್ಚರ್ಯ ಆಪಿನಲ್ಲುಂಡು ಈ ವಿಡಿಯೋಗ್ರಫಿ ಇಪ್ಪಡು ಅಥವಾ ಈ ಕ್ರಿಯೇಟಿವಿಟಿ ಇಂಚಿನ ಒಂಜಿ ಗಾಡ್ ಗಿಫ್ಟ್ ಏನಡ ಉಂಡು ಪಂಡದು ನಮ್ಮ ಪ್ರತಿ ಒಂಜಿ ವಿಡಿಯೋಡ್ಲ ಒಂಜೊಂಜಿ ಭಾವನೆ ಇಪ್ಪುಂಡು ಒಂಜೊಂಜಿ ಸರ್ತಿ ನಿಗಲ ಆ ವಿಡಿಯೋನು ಇಷ್ಟ ಮಲ್ತು ತೂದಿಪ್ಪರು ಹೊರರ ಕಷ್ಟೊಡ್ಲ ತೂದಿಪ್ಪರು ಹೊರರ ತೂಪಿನೇ ಬಡ್ಸಿ ಪಂಡದು ಸ್ಕಿಪ್ ಮಲ್ತಲೇ ಇಪ್ಪರು ದಾಯ ಪಂಡ ನಿಗಲಿಗೆ ಆ ವಿಡಿಯೋನೇ ಇಷ್ಟ ಆದಿಪ್ಪಂದು ಯೂಟ್ಯೂಬ್ ಡಿಪ್ಪನಂಚಿನ ಪ್ರತಿ ಒಂಜಿ ಚಾನಲ್ಲ ಬೇತೆ ಬೇತೆ ರೀತಿದ ಅಂಚನೆ ನಮ್ಮ ಚಾನಲ್ ಸ್ಟೋರಿ ಪನ್ಪಿನ ರೀತಿಯ ಬೇತೆ ಅಂಡಲ ಅವೇನು ಕ್ಯಾಪ್ಚರ್ ಮಲ್ಪುನ ರೀತಿಯ ನಾನೊಂಜಿ ಟೈಪ್ ಹೊರವರ ಯಾನ್ ಎನ್ನಾತೆಗೆ ಆಲೋಚನೆ ಮಲ್ಪುನುಂಡು ಒಂದು ವಿಡಿಯೋ ನಿಗಲೆ ಇಷ್ಟ ಆಜಿಡ ಒಂದು ಚಾನಲ್ ನಿಗಲೆಗೆ ಇಷ್ಟ ಆಜಿಡ ಪಂಡದು ದಾಯ ಪಂಡ ಇಂಚಿನ ವಿಡಿಯೋ ಮಲ್ಪೆರೆ ಎಂಕಲೆಗೆ ಮಸ್ತ್ ಇಷ್ಟ ಎಂಕ್ಲ ವಿಡಿಯೋ ಮಲ್ಪುವ ಎಟ್ ದ ಎಂಡ್ ಆ ವಿಡಿಯೋ ನಿಗಲೆಗೆ ಇಷ್ಟ ಆಜಿಡ ಎಂಕ್ಲಿ ಈ ವಿಡಿಯೋ ಮಲ್ತದ್ಲ ಪ್ರಯೋಜನದ ನಮ್ಮ ಲಕ್ಷಗಟ್ಟಲೆ ಸಂಪಾದನೆ ಮಲ್ಪುನ ಕಂಪನಿ ಅತ್ತು ಇಂಚಿನ ವಿಡಿಯೋ ಮಲ್ಪುನ ಒಂಜಿ ಗಿಫ್ಟ್ ದೇವರ ಎಂಕಲೆ ಕೊಡ್ತೇವೆ ಈ ದೇವರ್ ಕೊಡ್ತಿನ ಗಿಫ್ಟ್ ನಿಗಲೆಗಳು ಒಂಜಿ ಪಾರ್ಟ್ ಆವಲಿ ಈ ವರ್ಲ್ಡ್ ಮಸ್ತ್ ಎಕ್ಸ್ಪೆನ್ಸಿವ್ ಆವೊಂದುಂಡು ಕರಿನ ಸುಮಾರು 2 ವರ್ಷದಿಂಚಿ ಈ ಯೂಟ್ಯೂಬ್ ಚಾನಲ್ನ ಓಲ ಒಂಜಿ ಪೇಯ್ಡ್ ಪ್ರಮೋಷನ್ ಇಪ್ಪಂದೆ ನಡಪೊಂದು ಬೈದ ಸೊ ಈ ಒಂಜಿ ಬದಲಾಪಿನ ಒಂಜಿ ಜಗತ್ತಡು ಹೊಸ ಹೊಸ ವಿಷಯನ ಕಲ್ತದು ಎಂಕಲ ಆ ಒಂಜಿ ಜಗತ್ತದ ಒಟ್ಟುಡೆ ಪೋಡಂದಾಂಡ ನಿಗಲ್ನ ಸಪೋರ್ಟು ಮಸ್ತ್ ಇಪ್ಪಡು ಎಂಕಲ್ ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಪೇಯ್ಡ್ ಪ್ರಮೋಷನ್ ಶುರು ಮಲ್ತೊಂದುಲ್ಲ ನಿಗಲ್ನ ಓಂಡ ಸ್ವಂತ ಬಿಸ್ನೆಸ್ ಇತ್ತಂಡ ಅಥವಾ ನಿಗಲಿಗೆ ಏನಾನ ಪ್ರಮೋಷನ್ ಬೋರ್ಡ್ ಇತ್ತಂಡ ಎಂಕ್ಲವೇನ್ ಮಲ್ತು ಕೊರ್ಪ ಬೊಕ ಎಂಕ್ಲಾತ್ ಎಕ್ಸ್ಪೆನ್ಸಿವ್ ಆದ ಇಜ್ಜ ಸೊ ನಿಖಿಲ್ ಪನ್ವರ್ ಮಸ್ತ್ ಪ್ರೊಫೆಷನಲ್ ವಿಡಿಯೋಗ್ರಾಫರ್ ನಗಲು ಉಳ್ಳೇರು ಫೋಟೋಗ್ರಾಫರ್ ನಗಲು ಉಳ್ಳೇರು ಪಂಡದು ಕರೆಕ್ಟ್ ಆಗಲು ಉಳ್ಳೇರು ಆಗಲು ಎಂಕಲ್ ಹಿಡ್ದು ಮಸ್ತ್ ಬೆಟರ್ಲ ಉಳ್ಳೇರು ಆಂಡ ದೇವರು ಎಂಕಲಿಗೆ ಒಂಜಿ ಗಿಫ್ಟ್ ಕೊಡ್ತೇರು ಈ ಒಂಜಿ ಸ್ಟೋರಿ ಟೈಪ್ ಪ್ರೆಸೆಂಟ್ ಮಲ್ಪುನ ಅಂಚನೆ ನಿಗಲ್ನಂಚಿನ ಸಬ್ಸ್ಕ್ರೈಬರ್ ನಗಲ ಹೆಂಗೆ ಕೊಡ್ತೇರು ಈ ವಿಡಿಯೋನ ತೂದು ಎಂಕಲೇನು ಇಡೇ ಮುಟ್ಟ ನಿಖಿಲ್ ಬೆಳೆ ಪಾದರು ನಿಖಿಲ್ ಎಂಕಲ ಮಿತ್ತ ನಂಬಿಕೆ ಇದು ಇಡೇ ಮುಟ್ಟ ಲೆಸೊಂದು ಬೈದಾರು ಈ ಒಂಜಿ ಯೂಟ್ಯೂಬ್ ಚಾನಲ್ ಎಂಕಲ್ ತುಳುನಾಡುಗೋಸ್ಕರ ಡೆಡಿಕೇಟ್ ಮಲ್ದ ಸೊ ಈ ಒಂಜಿ ಪೊರ್ಲುದ ತುಳುನಾಡನ್ನು ವರ್ಲ್ಡ್ ಇಡೀ ತೋಚ್ಪವನ ಅಂಚಿನನೆ ಎಂಕಲ್ನ ಗುರಿ ಕಡೆಕ್ ನಿಖಿಲ್ ತೋಜವನ ಅಂಚಿನ ಈ ಒಂಜಿ ಪ್ರೀತಿ ಇಪ್ಪಡು ಈ ಮೋಕೆ ಇಪ್ಪಡು ಆಯ್ನಾತ್ ಎಂಕಲ್ ಅವೇನು ನಿಗಲ ಪಿರಕೊರ್ರೆಗ್ ಇಷ್ಟ ಮಲ್ಪುವ ಅಂಚನೆ ನಮ್ಮ ನನರಡ್ಡೆ ಚಾನಲ್ ಉಂಡು ಒಂಜಿ ಫ್ಯಾಟ್ ಡ್ಯಾಡ್ ಪ್ರಾಜೆಕ್ಟ್ ಅಂಚನೆ ಆನ್ ಮೋನಿಸ್ ಪಂಡದು ಈ ರಡ್ಡು ಚಾನಲ್ಗಳ ನಿಗಲ ಸಪೋರ್ಟು ಮಸ್ತ್ ಇಂಪಾರ್ಟೆಂಟ್ ಉದೇನು ನನಾತ್ ಮಿತ್ತು ಬರೋಡು ಅಂದಾಂಡ ಅಂಚನೆ ಎಂಕ್ ಎನ್ನನೆ ಆಯ್ನ ಒಂಜಿ ಒಕೇಶನ್ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಪನ್ಪಿನ ಒಂಜಿ ಬಿಸ್ನೆಸ್ ಉಂಡು ಕರಿನ ಸುಮಾರು ವರ್ಷಡಿಂಚಿ ನಿಗಲ ಇಲ್ಲಡಾಪಿನ ಉವೇ ಒಂಜಿ ಶುಭ ಸಮಾರಂಭಲ್ಲ ಬೆಸ್ಟ್ ಪ್ರೈಸ್ಡ್ ಇಂಕಲ್ ಮಲ್ತು ಕೊರೊಂದುಲ್ಲ ಸೊ ನೆಕ್ಸ್ಟ್ 3 days ಪಂಡ ಸೋಮವಾರ ಮಂಗಳವಾರ ಬುಧವಾರ ನಮ್ಮ ಈ ಮೂಜಿ ಚಾನಲ್ದ ಒವ್ವಾಂಡಲ ಒಂಜಿ ವಿಡಿಯೋದ ಕಮೆಂಟ್ಗೆ ನೀವು ಕಮೆಂಟ್ ಮಲ್ತಿನ ಒಂಜಿ 5 ಲಕ್ಕಿ ವಿನ್ನರ್ ನಗಲಿಗೆ 500 ರೂಪೀಸ್ ಈಚಿದ ಅಮೆಝಾನ್ ಗಿಫ್ಟ್ ವೋಚರ್ ಕೊರೋದಿಲ್ಲ ಅಂಚನೆ ಒಂಜಿ ಲಕ್ಕಿ ವಿನ್ನರ್ಗೆ ನಾಯ್ಸ್ ಕಂಪನಿದ ಸ್ಮಾರ್ಟ್ ವಾಚ್ಲ ಗಿಫ್ಟ್ ಕೊರೋದಿಲ್ಲ ಸೊ ನನ್ನ ಕಾಪೊಡ್ಚಿ ಬೇಗ ಪೋದು ಕಮೆಂಟ್ ಮಾಡಲಿ ಸೊ ಮುಲ್ಪ ಕುಲ್ದಿನ ಪಿರಾವತುಲೆ ಒಂಜಿ ಏತ್ ಪೊರ್ಲುಂಡು ನಮ್ಮ ವಾ ಆಂಗಲ್ಗಳ ಕ್ಯಾಮರಾ ಬತ್ತನಲ್ಲ ಆತು ಪೊರ್ಲು ಬರ್ಪುಂಡು ದಾಯ್ ಪಂಡ ನಮ್ಮ ಊರೇ ಅಂಚನೆ ಮುಲ್ಪ ಒಲ್ಪ ಕ್ಯಾಮರಾ ದಿಯಡಲ ಅವು ಆತೆ ಪೊರ್ಲಾದ್ ಬರ್ಪುಂಡು